ಮಾತ ಬಂಧು ಮಿತ್ರರಿಗೆ ಸುರುತ್ತ ಸೊಲ್ಮೆಲು. ಮಾತೆರೆಗ್ಲಾ ಶುಭಾಶಯ. ಮಾತೆರೆಗ್ ಮಾತೆರೆಗ್ಲಾ ಸೊಲ್ಮೆಲು, ಮಾತೆರೆಗ್ಲಾ ಹಾಯ್. ಬೊಕ್ಕ ವೀಡಿಯೋ ಎಂಚ ಆಪುಂಡು ನಿಕ್ಲೆಗ್ ಇಷ್ಟ ಆಂಡೆ, ಇಷ್ಟ ಆಪುಂಡೆ ಅಂಚಂಡ ವೀಡಿಯೋ ತೂಕಾತೆ. ನಮ್ಮನ ಇನಿ ಒಂಜಿ ರಡ್ಡನೇ ಪರ್ಬ ಅಂದ್ ಪನೊಲಿ. ಎಂಚಂದ್ ಪಂಡ ಫಸ್ಟ್ದ ನಂಕ್ ಬರ್ಪಿನಿ ಆಟಿದ ಅಮಾವಾಸ್ಯೆ. ಆಟಿದ ಅಮಾವಾಸ್ಯೆ ಆದ್ ಮುರಾನಿ ನಾಗರ ಪಂಚಮಿ ಆಂಡ್ ಒಂಜಿ ಫಸ್ಟ್ದ ಪರ್ಬ. ಸೆಕೆಂಡ್ದ ಇನಿ ನೂಲ ಶ್ರಾವಣ. ಪನ್ನಗ ಈ ಜನಿವಾರ ಪಾಡಿನ ಜಾತಿಗ್ ಪೂರ ಇನಿ ನೂಲ ಶ್ರಾವಣ. ಪನ್ನಗ ಭಟ್ರನಕ್ಲೆ ಏಪಲ ಬೊಕ್ಕ ಬರೊಂದು ಇತ್ತಂಡ್. ಈ ಸರ್ತಿ ಒಂಜಿ ಅಧಿಕ ಮಾಸ ಇತ್ತಿನೆಡ್ದಾತ್ರ ಅಕ್ಲೆಗ್ಲ ಇನಿ ನೂಲ ಶ್ರಾವಣ ಅಂದ್ ಪನ್ಪುನ ಕೇಂಡೆ. ಅಂಚ ಬೊಕ್ಕ ಮಾತೆರೆಗ್ಲ ನೂಲ ಶ್ರಾವಣದ ಶುಭಾಶಯ. ಅಂಚನೆ ಒಂಜಿ ಅಡುಗೆ ಮಲ್ಪುನ ತೋಜ್ಪಾಗಂದುಲ್ಲೆ, ಅಂಚಂಡ ತೂಕನೆ. ಪರ್ಬದ ಅಡುಗೆ ಶುರು ಮಲ್ಪುಗ. ಅಡುಗೆ ಶುರು ಮಲ್ಪರೆ ಇತ್ತೆ ಮಣೊಲಿ ಮೂರೊಂದುಲ್ಲೆ. ಮಣೊಲಿ ಮೂರ್ದಾದ್ ಇತ್ತೆ ಬೀನ್ಸ್ ಮೂರೊಂದುಲ್ಲೆ. ಬೀನ್ಸ್ ಮೂರ್ದಾದ್ ಉಪ್ಪಡ್ ಪಚ್ಚಿರ್ ನಮ್ಮ ಪಾಡ್ದೀತಿನೆನ್ ದೆತ್ತ್‌ದ್ ಲುಂಬುದು ನೀರು ಪಾಡ್ದೀವೊಂದುಲ್ಲೆ. ಅಂಚನೆ ಲುಂಬುದು ನೀರು ಪಾಡ್ದೀದ್ ನನ ಇತ್ತೆ ಮಾತ ಸಾಮಾನು ಮಾತ ಪೊದ್ಪೊಡು. ಐಕ್ ಪೊಣ್ಣಡ ಪಂಡೆ, ಆಲ್ ಪೊದ್ಪೊಡು. ಅಂಚ ಸಾಮಾನು ಮಾತ ಪೊತ್ತುದು ನನ ನಮ ಒಂಜಿ ಮಾತ ಕಡೆವರೆ ರೆಡಿ ಮಲ್ಪುಗ. ಕಲ್ಲು ದೆಕ್ಕೊಡು. ಕಲ್ಲು ದೆಕ್ಕುದು ರೆಡಿ ಆದ್ ಇತ್ತೆ ನಮ್ಮ ಕಡೆವರೆಗ್ ಪೋಯಿ ಮುಂಚಿ ಸಾಮಾನು ಮಗಲ್ ಪೊತ್ತುದೊಲು ತೂಕ. ಇನಿ ನೂಲ ಶ್ರಾವಣದ ಒಂಜಿ ಅಡುಗೆ ಮಲ್ಪುಗ ಅಂದ್. ಇನಿ ಅಂಗಾರೆ ಆಯಿನೆಟ್ ಹತ್ರ ಇನಿ ಕರೆಂಟ್ ಇಜ್ಜಿ. ಅಂಚ ಅದೊಂಜಿ ಕಲ್ಲುಡೆ ಕಡೆ ಆಪುಂಡು. ಸಾಮಾನು ಮಾತೆಲ್ಲ ಮಗಲ್ ಪೊತ್ತು ಕೊರಿಯೊಲು. ಅಂಚ ಇತ್ತೆ ಒಂಜಿ ಕಲ್ಲುಡೆ ಕಡೆಕಂದ್ ಕಲ್ಲುಡೆ ಕಡೆ ಒಂದುಲ್ಲೆ. ಇತ್ತೆ ಒಂಜಿ ಚಟ್ನಿ ಕಡೆಯರ ಪಾಡ್ದೆ. ಇತ್ತೆ ಮುಂಚಿ ಸಾಮಾನು ಪೂರ ಪಾಡ್ದು ನಮ್ಮ ಪಲ್ಯೊಗು ಇತ್ತೆ ಕಡೆಯ. ಉಂದು ಈತ್ ಸಣ್ಣ ಆನಗ ನೆಕ್ಕರೆ ಒಂದು ತಾರಾಯಿ ಪಾಡ್ಗ. ತಾರಾಯಿ ಪಾಡ್ದು ಒಂತೆ ಸಣ್ಣ ಅಂಡ ಯಾವು. ಇತ್ತೆ ನೆಕ್ ತಾರಾಯಿ ಪಾಡ್ದು ಒಂಜಿ ರಡ್ಡ್ ಸುತ್ತು ತಿರ್ಗಾದ್ ದೆಪ್ಪುಗ. ಇತ್ತೆ ಒಂದು ತಾರಾಯಿ ಪಾಡ್ದು ಆಂಡ್, ಪೊಡಿ ಆಂಡ್. ಇತ್ತೆ ಒಂಜಿ ಒಗ್ಗರಣೆ ದೀವೊಂಡೆ. ನೆಕ್ ಇತ್ತೆ ನೀರುಳ್ಳಿಲ ಬೇವ್ರೆ ಬೊಕ ಇತ್ತೆ ಒಂದು ಚಟಪಟ ಆಂಡತ್ತೆ ಒಂಜಿನ ಸಾಸಿವೆ. ಇತ್ತೆ ನೀರುಳ್ಳಿ ಬೇವ್ರೆ ಪಾಡೊಂಡೆ. ಇತ್ತೆ ಒಂದೆಕ್ ಮಾತ ಪಾಡುನ್ಗ ಕಾಯಿಂಡ್. ಒಂದು ಪಚ್ಚಿರ್ ಬೊಕ್ಕ ಉಪ್ಪಡ್ ಪಚ್ಚಿರ್ ಪೂರ ಪಂಡತೆ ಯಾನ್ ಐಕ್ಲೆ ಮಾತ ಒಗ್ಗರಣೆ ಪಾಡೊನ್ಗ. ಸೇಮಿಗೆದ ಪಾಯಸ ಮಲ್ದೆ. ನೆಕ್ ಮಾತ ಒಗ್ಗರಣೆ ಪಾಡ್ದು ಇತ್ತೆ ಒಂದು ಕುದ್ದಿಲ್ ನೆಕ್ಲ ಮಜ್ಜಿಗೆ ಬೊಕ್ಕ ಸಂಡಿಗೆ ಹಪ್ಪಳ ಬೊಕ್ಕ ಅಂಚನೆ ಮುಂಚಿ ಕಾಯ್ತದೆ ಅಲ್ಲಿ ಮುಂಚಿ ಅಂಚಾದ್ ಬೊಕ್ಕ ಸಾರು. ಐನಾಜಿ ಬಗೆ ಕಜಿಪು ತೂಲೆ, ಮೂಜಿ ಬಗೆ, ನಾಲ್ ಬಗೆ, ಐನ್ ಬಗೆ, ಆಜಿ ಬಗೆ ಕಡ್ಲೆದ ಗಸಿ ಪೂರ ಉಂಡು. ಯಾನಿನಿ ಅಡುಗೆ ಮಲ್ಪುನಗ ಪೂರ ತೋಜ್ಪಾಯೆ ಆಂಡ ಪೂರ ಬೇತೆ ಬೇತೆನೆ ತೋಜಪಾದಿಜ್ಜಿ. ದಾಯೆ ಪನ್ನಗ ಸುಮಾರು ಬಗೆ ಮಲ್ಪರೆ ಉಪ್ಪುನಗ ನಂಕ್ ಪೂರ ಬೇತೆ ಬೇತೆ ತೋಜಾವರಂತೆ ಕಷ್ಟ ಆಪುಂಡು. ಅವತ್ತು ನಿನ್ನೆ ಕರೆಂಟ್ ಬೇತೆ ಇತ್ತಿಜಿ. ಅಂಚ ಕಲ್ಲುಡೆ ಕಡೆ ಹೊರಡಾದ್ ಬತ್ತುಂಡು. ಅಂಚ ಕಲ್ಲುದ ಕಲ್ಲುಡೆ ಕಡೆ ನಮ್ಮ ಕಡೆ ಇನಿ. ಅಂಚಾದ್ ಒಂಚೂರು ತೋಜಪಾವುನ ಒಂತೆ ಬೊಕ್ಕ ನಂಕ್ ವೀಡಿಯೋ ಲೆಂತ್ ಆಂಡಲ ಆಪುಜತೆ. ಐಕ್ ಹತ್ರ ಚೂರು ಚೂರು ಮಲ್ತಿನೆನ್ ಮಾತ ತೋಜಪಾದೆ. ತೂಯರತೆ ಇಷ್ಟ ಆಂಡೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪನೊಂದು ಇನ್ನಿತ ವೀಡಿಯೋನು ಮುಗಿತೊಂದುಲ್ಲೆ. ಬಾಯ್.